ತುಳು ಪಿಕ್ಚರ್ ಏರ್ದು ಪೇರಿಯ ಕಂಟೆಂಟ್ ಇಜ್ಜಿ ಯವ್ಮಾದ ಅವನ್ ಪೇರು ಐಕ್ ಒಂದೊಂಜಿ ಬೆಸ್ಟ್ ಆನ್ಸರ್ ಪನೋಲಿ ಸೂಪರ್ ತುಳುಟು ಬತ್ತಿನೇಟ್ ಸೂಪರ್ ಈತ್ನೆಟ ಎಂಚಿನ ಬೈ ಪ್ಲಾನ್ ಏರ್ಲ ಅಂಚ ಪ್ಲಾನ್ ಬೈಜಿ ಎಂಚಿನ ಮಂದಿಜೇರು ಸೂಪರ್ ಅಂಚಿತ ಫಿಲ್ಮ್ ತೂಚಿದೆ ಸೂಪರ್ ಅದೇ ಕ್ಲೈಮ್ಯಾಕ್ಸ್ ಪೂರ ಎಡ್ ಎತ್ತು ಸಾಲಿಡ್ ವಿಶೇಷ ಬಣ್ಣ ಒಂಜಿ ಗಂಧದ ಒಂಜಿ ಮಹತ್ವದ ತೋಪಾದ ಕೊಡ್ತೇರು ಭಾರಿ ಖುಷಿ ಆಗ್ತಂಡು ಅಪ್ಪನ ಒಂಜಿ ದಾದ ಒಂಜಿ ಬನ್ನಗ ಇಂಚ ಈ ತೋಂದಿತ್ತಿನ ಫಿಲ್ಮ್ ಇಂಚ ಕೈ ಮುಗಿದುಂಡು ಮೂವೀಸ್ ಕೆಲವು ಬೈದ ಬನ್ನಾಗ ರಿವ್ಯೂಸ್ ಕೋರ್ನಾಗೆಲ್ಲ ಪನ್ಪೇರು ವಿಭಿನ್ನ ಅದು ಬಣ್ಣ ಬಟ್ ಆ್ಯಕ್ಚುಲಿ ಅದೊಂದು ವಿಭಿನ್ನ ಇತ್ತೇನು ಪನ್ನೋಡೊಂದು ಪನ್ಪುನ ಇದು ಮೈಕ್ ಬತ್ತಾರು ಇತ್ತು ವಿಭಿನ್ನ ಪನ್ಪುನ ಆ್ಯಕ್ಚುಲಿ ಅದು ಜನಕ್ಕೆ ಪತ್ತೆ ತೂಣ ಉಂಡ ತೆರೆಬೇಡ ಡಿಸಪಾಯಿಂಟ್ ಆಪುಜೆ ಇರ ಸೆಕೆಂಡ್ ಹಾಫ್ ಡೆಂಚ್ ಅದು ಎತ್ತೇರು ಪನ್ನಂಡ ಆ ಒಂಜಿ ವೈಬೇ ಬೇತೆ ನಮ್ಮನೆ ಇತ್ತೇನೆ ಇರಾಗ ಎಕ್ಸ್ಪೀರಿಯನ್ಸ್ ಮಾಡ್ಬಿಟ್ಟು ನೀವು ಥಿಯೇಟ್ರಿಗೆ ಬರೋಡ ಹಾಕ್ಕೊಂಡು ಎಡ್ಡಾತನೆ ತುಳು ಇಂಡಸ್ಟ್ರಿ ಬಂಡ ಕಾಮಿಡಿ ಪನ್ಪಿನಂಚಿನ ಒಂಜಿ ಎಂದು ಇತ್ತಂಡೆ ಏನಿ ಮುಟ್ಟಾಗೆ ಆಂಡ ಒಂಜಿರ ಗಂಧವನ್ನು ಪತ್ತೊಂದು ದೈವನ ಜನಕ್ಲ ನಂಬಿಕೆಗೆ ಪೆಟ್ಟು ಬರಂದಿಲಕ ದೈವನ್ ತೊಸ್ಪ ಒಂದಿನ ಖಾಲಿ ಒಂಜಿ ಗಂಧೋಡು ಈತು ಶೋಕದ ಫಿಲ್ಮ್ ಪೊಲಿ ಬಂಡದು ತೊಸ್ಪದೇರಿ ನನ್ನ ಮಿತ್ತಿಗ್ಲ ಇಂಚಿನ ಎಡ್ಡೆಡ್ಡ ಫಿಲ್ಮನ್ ಕೊರ್ಪಿನಂಚಿನ ಶಕ್ತಿಯಕ್ಲೆ ಹೋರಾಡನ್ನು ಮೂವಿ ಬಾರಿ ಲಾಯ್ಗ ಆತನು ದೈವನ್ ತೋಜ ಒಂದೇ ಈ ಒಂಜಿ ಮೂವಿ ಮಲ್ದೇರು ಬಾರಿ ಒಂಜಿ ಖುಷಿ ಆಂಡ್ ದೈವದ ಕಾರ್ಣಿಕದಾದ ಶಕ್ತಿದಾದ ಪನ್ಪಿನ ಒಂಜಿ ತೋಚ್ಪಾದೇರು ಅಂಚನೆ ತುಳು ಸಿನಿಮಾನ್ ಗೆಂದಾಗ ನಂಬಿಕೆ ಅವರಿವಾಗ ಹೊಸ ಸ್ಟ್ಯಾಂಡರ್ಡ್ ಸೆಟ್ ಮಾತು ತುಳು ಫಿಲ್ಮ್ ನೋಟ್ ಅಂಚನೆ ದಾದ ಕ್ಲೈಮ್ಯಾಕ್ಸ್ ಬೊಕ್ಕ ಸಸ್ಪೆನ್ಸ್ ಥ್ರಿಲ್ಲರ್ ಬ್ರೇಡ್ ಆಯ್ತು ಎಡ್ಡ ಮೂವಿ ಡೋಂಟ್ ಮಿಸ್ ಮಸ್ತ್ ಎಡ್ಡ ಆ್ಯಕ್ಟಿಂಗ್ ಮಾತಾಡಲ್ಲ ತುಳುಟೊಂದು ಇತ್ತು ನೀಟ್ ಮೂವಿ ಒಂದು ಮಸ್ತ್ ಸಮಯ ಆಂಡ್ ಡೋಂಟ್ ಮಿಸ್ ಇತ್ತೆಲ್ಲ ರೋಮ ಮಿತ್ತು ಹೋತಂಡು ಸತ್ಯವನ್ಬೆ ಡೋಂಟ್ ಮಿಸ್ ಕಟ್ಟೆಮಾರ್ ಒನ್ ಆಫ್ ದ ಬೆಸ್ಟ್ ಮೂವಿ ಥ್ಯಾಂಕ್ ಯು ಪಿಕ್ಚರ್ ಬಾರಿ ಶೋಕ ಆಗ್ತದೆ ನಮ್ಮ BGM ಆವಡು ಕ್ಯಾಮ್ರಾ ವರ್ಕ್ ಆವಡು ತುಳು ಇಂಡಸ್ಟ್ರಿ ಇಂಚಿನ ಮೂವಿ ಬರೋದು ಪೋಡು ಗುಡ್ ಮೂವಿ ನಮ್ಮ ತುಳು ಇಂಡಸ್ಟ್ರಿ ಕಂಪೇರ್ ಬಂದಿಂದ ಇಟ್ಸ್ ಆಸಮ್ ಭಾರಿ ಶೋಕ ಆಗ್ತದೆ ಮಾತಾಡಲಿ ಅದು ಅಪ್ಪನ ಶಕ್ತಿನ ಗಂಧದ ಎರಡು ತುಪ್ಪಾತು ಕೊಡ್ತೋಂಡು ಅಂಚಾದ ಕುಟುಂಬ ಸಮೇತ ಬತ್ತು ಅಲ್ಲಿ ಅಂಚಾದ ಭಾರಿ ಶೋಕ ಆಗ್ತದೆ ಮಾತಿರ್ಲ ಬತ್ತು ನಿರ್ದೇಶನ ಆವಡು ಮ್ಯೂಸಿಕ್ ಆವಡು ಪೂರಲ್ಲ ಭಾರಿ ಶೋಕ ಆಗ್ತದೆ ತುಳುನಾಡು ಒಂಜಿ ಫಸ್ಟ್ ಹೊಸ ಡೈರೆಕ್ಟರ್ ದಿಕ್ಕೇರು ರಕ್ಷಿತ್ ಆಸಮ್ ಮಾತು ಥಿಯೇಟರ್ ಬತ್ತುಲೆ ಒಂಜಿ ದೈವದ ರಿಯಲ್ ಒಂಜಿ ಮುಲ್ಪ ಬತ್ತು ಒಂಜಿ ಫೀಲ್ ಆಪುಡವು ಮತ್ತು ಥಿಯೇಟರ್ದಲ್ಲಿ ಮಾತು ಸೂಪರ್ ಅಂಚಿತ ಫಿಲ್ಮ್ ತೂಚಿದೆ ಸೂಪರ್ ಅದೇ ಕ್ಲೈಮ್ಯಾಕ್ಸ್ ಪೂರ ಎಡ್ ಎತ್ತು ಸಾಲಿಡ್ ಎಡ್ಡ ಫಿಲ್ಮ್ ಒಂಜಿ ದೈವನ್ ಮೂಲ್ಯಡು ತೈಪದರ್ದ ಬಾರಿ ಶೋಕದ ಫಿಲ್ಮ್ ಲಾಸ್ಟ್ ಎಡ್ಡ ಫಿಲ್ಮು ಎಂಗ್ಲ ತುಳುಟು ಬಾರಿ ನಮ್ಮ ತೂನಾಗ ಬಾರಿ ತೂಕದ ತೂಪಣಿ ಪಿಕ್ಚರ್ ಪೂರ ಅಣ್ಣ ಈ ಫಿಲ್ಮು ಖುಷಿ ನಿಗ್ಲಿ ಎಡ್ಡ ಫಿಲ್ಮ್ ಜಬರ್ದಸ್ತ್ ಸೂಪರ್ ಮಾತಿರಲ್ಲ ತೂಡ ಅಂಚಿನ ಏನೊಂದು ಪಿಕ್ಚರ್ ಅದ್ಭುತವಾದ ಬರುತ್ತಾರೆ ಅದ್ಭುತವಾದ ಆ್ಯಕ್ಟಿಂಗ್ ಬಂದಿರು ಮಾತಿರಲ್ಲ ಎಂಟೈರ್ ಟೀಮ್ ಆ್ಯಂಡ್ ಫಸ್ಟ್ ಆಫ್ ಆಲ್ ಆಸ್ತಾ ಪ್ರೊಡಕ್ಷನ್ದ ನಮ್ಮ ಲಾಂಚನಲ್ಲಿ ಒಂಜಿ ಥ್ಯಾಂಕ್ಸ್ ಮಾಡೋಡ ಹಾಕೊಂಡು ದಯಪಣ್ಣ ನೇನು ಪ್ರೊಡ್ಯೂಸ್ ಮಂತೇನೈಕ್ ಸೀರಿಯಸ್ಲಿ ಆ್ಯಡ್ಸ್ ಆಫ್ ಇಂಚಿಂತ ಟೇಸ್ಟ್ದ ಫಿಲ್ಮ್ಸ್ ನನ್ನಲಾತ್ ಬರೋಡು ತುಳುಟು ಅಯ್ಯಪ್ಪಗನೇ ನಮ್ಮ ಇಂಡಸ್ಟ್ರಿ ಬೆಳೆ ಉಂಟು ಸೂಪರ್ ಒಂಜಿ ಫ್ಯಾಮಿಲಿ ತೂಪನಂಚಿನ ಪಿಕ್ಚರ್ ಅವತ್ತಂತೆ ದೈವದೇವಿಯರ್ ನಂಗೆ ಕನಗೆ ತೋಜುವೇರ ಅಂತ ಕೆಲವರು ಕೇಳುವೇರು ಆಂಡ ದೈವದೇವಿಯರ ಅನುಭವ ಉಳ್ಳೇರಂದ ಮನ್ಪುನ ನೆಟ್ ಕ್ಲೀನ್ ಆಗಿ ತೊಚ್ಬದೇರು ದೈವದೇವಿಯರ್ನ ಬಗ್ಗೆ ನೆಟ್ ಕಾರ್ಣಿಕ ಅಂತ ತೊಚ್ಪಂಡ್ಲ ಒಂಜಿ ಚೂರ್ಲ ಅಪಚಾರ ಹೆಚ್ಚಿ ಏರ್ಲ ಬೊಟ್ಟು ಮಂತ್ ತೊಚ್ಬೇರು ಹೆಚ್ಚಿ ಎಂಗ್ಲ ದೈವದ ಬಗ್ಗೆ ಅಪಚಾರ ಮಂದಿರಂದು ಅದು ಶೋಕ್ ಕ್ಲೀನ್ ಆದಿದ್ದಾರೆ ಎಡ್ಡ ವಿಚಾರ ಬಾರಿ ಶೋಕ ಆತಂಡು ಫಿಲ್ಮ್ ಮಾತಿರ್ಲ ಬದು ತೂವಡೈನ ಫಿಲ್ಮ್ ಪಂಡ ದೈವದೇವರ್ನ ಪೂರ ಬಾರಿ ಶೋಕ್ ಮಂದಿರ ಗಂಧ ಪೂರ ಪತ್ತದು ಪೋನಾಗ ಪೂರ ಮೈ ಪೂರ ಜುಮ್ಮ ಆಪುಂಡು ಪೂರ ತೂನ ಬಾರಿ ಶೋಕ ಆತಂಡು ಮಾತೆರ್ಲ ದೇವರ ನಂಬರ್ ಅಂಚಿನ ಸೀಲ್ ತೋಪಾದೇರು ಬಂಡನ ಮಸ್ತಿರೆಗೆ ಆಡದಾಲ ಇಜ್ಜಿ ಒಂಜಿ ಎಡ್ಡೆಡೆ ತೋಪಾದೇರು ನೆಕ್ಸ್ಟ್ ನಮಗೆ ಒಂಜಿ ದೇವರನ ಬಗ್ಗೆ ಒಂಜಿ ತೆರಿಪುಲಾಗ ಒಂಜಿ ಮಲ್ತದೇರು ಗೊತ್ತಾಂಡೆ ನಮ್ಮ ಡೈಲಿ ಲೈಫ್ ಆಪುನಂಜಿ ನಮ್ಮ ತೆಂಚ ದೇವರೇ ನಂಬುವ ಅಂಚಿನಲ್ಲಿ ನೆಟ್ಟು ಕೊಡ್ತೀರು ಗೊತ್ತಾಂಡೆ ಮಸ್ತ್ ಇತ್ತೆ ನಮ್ಮ ತುಲಿ ಬೇತೆಡ್ ಮಾತೆಂಚು ನಾವು ಒಟ್ರಸ್ ಮನ್ಪೇರತ್ತೆ ಎಂದೇಟು ಮಾತ್ರ ಕ್ಲೀನ್ ಮಲ್ದೇರು ನಮಗೊಂದು ಸ್ಟೋರಿಯಲ್ಲಿ ಎಡ್ಡೆ ಎತ್ತನೆ ಕರೆಕ್ಟ್ ಕನೆಕ್ಟ್ ಮಾತೆತ್ತನೆ ತುಳುಟು ಬತ್ತಿನೇಟ್ ಸೂಪರ್ ಈತ್ನೆಟ ಎಂಚಿನ ಬೈ ಪ್ಲಾನ್ ಏರ್ಲ ಅಂಚ ಪ್ಲಾನ್ ಬೈಜಿ ಎಂಚಿನ ಮಂದಿಜೇರು ಪಂಡ ಸ್ಟಾರ್ಟಿಂಗ್ ಹಿಡಿದು ಎಂಡ್ ಕನೆಕ್ಟ್ ಉಂಡು ಎಂಡ್ ಹಿಡಿದು ಫಸ್ಟ್ ಕನೆಕ್ಟ್ ಉಂಡು ಮಸ್ತ್ ಕನೆಕ್ಟೆಡ್ ಅದು ಒಂಜಿ ನಂಬಿಕೆದ ರೀತಿಯಲ್ಲಿ ಕಣದೇರಿ ಅವೇ ಖುಷಿ ಆಪು ಎಡ್ಡೆ ರಿವ್ಯೂ ಕೊರ್ಲೆ ಸೂಪರ್ ಉಂಡು ಮೂವಿ ಒಂಥರ ಕ್ರಿಯೇಟಿವ್ ಆದಿತ್ತಂಡು ಏಪದ ಆದ ನೆಕ್ಸ್ಟ್ ಇಂಚಿನ ಬರ್ಪುಣು ಎಂಗ್ಲಿಗೆ ಆತೊಂದಿತ್ತ ಮಸ್ತ್ ಎಡ್ಡೆತ್ತನು ಸೂಪರ್ ಇತ್ತಂಡು ಅವು ಗಂಧದ ಎಂಕುಲು ಎಂಗ್ ಪರ್ಸದ ದೀಪ ಆಗಲ್ ಪಲ್ಲೆ ಕಾಣ ಆಂಡ ನೆಟ್ ತೂದಾನ ಎಂಗ್ಲೆ ಮಸ್ತ್ ಮೈ ರೋಮಾಂಚನ ಆಪಲಕತಿ ಎಡ್ಡೆ ಪಂದು ನಾಲೆಜಿ ಮಾತೆರ್ಲ ಬತ್ತು ತೂವೋಡು ಎಕ್ಸ್ಪೀರಿಯನ್ಸ್ ಮಾಡ್ಬಿಡಿ ದಾಯಪಂಡ ಇತ್ತೆಲ್ಲ ಎನ್ನ ಕೈ ಗೂಸ್ ಬಂಪ್ಸ್ ಉಂಡು ವಿಶೇಷ ಬಣ್ಣ ಒಂಜಿ ಗಂಧದ ಒಂಜಿ ಮಹತ್ವದ ತೋಪಾದ ಕೊಡ್ತೇರು ಭಾರಿ ಖುಷಿ ಆಗ್ತಂಡು ಅಪ್ಪನ ಒಂಜಿ ದಾದ ಒಂಜಿ ಬನ್ನಗ ಇಂಚ ಈ ತೋಂದಿತ್ತಿನ ಫಿಲ್ಮ್ ಇಂಚ ಕೈ ಮುಗಿದುಂಡು ಸೊ ಮಸ್ತ್ ಖುಷಿ ಆಗ್ತಂಡು ಮಾತೆರ್ಲ ಬತ್ತದು ವರ ತುಳ್ಳಿ ತುಳು ಪಿಕ್ಚರ್ ಏರ್ದು ಪೇರಿಯ ಕಂಟೆಂಟ್ ಇಜ್ಜಿ ಯವ್ಮಾದ ಅವನ್ ಪೇರು ಐಕ್ ಒಂದೊಂಜಿ ಬೆಸ್ಟ್ ಆನ್ಸರ್ ಪನೋಲಿ ಸೂಪರ್ ಮೈಂಡ್ ಬ್ಲೋಯಿಂಗ್ ಪಿಕ್ಚರ್ ಹಾರ್ಟ್ ಟಚ್ ಆಪು ಸ್ಪೆಷಲ್ ನಮ್ಮ ಮಂತ್ರ ದೇವತೆ ಒಂಜಿ ಶಕ್ತಿದ ದೇವತೆ ತುಳುನಾಡು ಒಂಜಿ
ಗಂಧ ಇರದ ಪ್ರಸಾದ ಸೂಪರ್ ಒಂಜಿ ಯಾರನ್ನ ಒಂಜಿ ಕಾಣಿಕನ್ ತೂಪ ಇಲ್ಲ ಕಾತನ ಎಂಕಲ ಮಸ್ತ್ ಖುಷಿ ಅಂಡ್ ಪಂಡ ದೇವೇರ್ನ ಒಂಜೊಂಜಿ ಇಂದು ಮ್ಯೂಸಿಕ್ ಅವಾರ್ಡ್ ಇದಿನ ದೇವೇರ್ನ ಪ್ರತಿರೂಪ ಅವಾರ್ಡ್ ಪಂಡ ರೋಮಾಂಚನ ಒಂದಿತ್ತಂಡು ಮಸ್ತ್ ಖುಷಿ ಅಂಡ್ ಆ ಗಂಧ ಇರದ ಬಗ್ಗೆ ಪಂಡ ಮಸ್ತ್ ಖುಷಿ ಅಂಡ್ ಪಂಡ ನನಗ್ಲ ಮಾತೆರ್ಲ ಅಕ್ಲ ನಂಬಡು ಪನ್ಪಿನ ಒಂದು ಉದ್ದೇಶ ಲೈಕನ್ ಮಸ್ತ್ ಅಡ್ಡೆ ಇತ್ತಾನೆ ಒಂಜಿ ದೈವದ ಕಾರ್ಣಿಕನ ಬಾರಿ ಶೋಕರು ತೂಪಾದ ಕೊರಿ ಮಸ್ತ್ ಪಿಕ್ಚರ್ ತೂಪಾದ ಕೊಡ್ತೇರೆ ಅಂಡ್ ಒಂದು ಒಂಜಿನ ವಿಭಿನ್ನ ಆದ ಪನ್ಪತ್ತ ಆ್ಯಕ್ಚುಲ ತುಳುಟದಾದ ಬಣ್ಣ ಮೂವೀಸ್ ಕೆಲವು ಬೈದ ಬಂದಾಗ ರಿವ್ಯೂಸ್ ಕೋರ್ನಾಗೆಲ್ಲ ಪನ್ಪಿರು ವಿಭಿನ್ನ ಆದ ಬಣ್ಣ ಬಟ್ ಆ್ಯಕ್ಚುಲಿ ಅದೊಂದು ವಿಭಿನ್ನ ಇತ್ತೇನೆ ಪನ್ನೋಡೊಂದು ಪನ್ಪುನ ಇದು ಮೈಕ್ ಬತ್ತಾರಿತ್ತ ವಿಭಿನ್ನ ಪನ್ಪುನ ಆ್ಯಕ್ಚುಲಿ ಜನಕ್ಕೆ ಪತ್ತೆ ತೂಣ ಉಂಡ ತೆರೆಗಳ ಡಿಸಪಾಯಿಂಟ್ ಆಪುಜಿ ಇರ ಸೆಕೆಂಡ್ ಹಾಫ್ ಡೆಂಚ್ ಅದು ಎತ್ತೇರು ಪನ್ನಂಡ ಆ ಒಂಜಿ ವೈಬೇ ಬೇತೆ ನಮ್ಮನೆ ಇತ್ತೇನೆ ಇರಾಗ ಎಕ್ಸ್ಪೀರಿಯನ್ಸ್ ಮಾಡ್ಬಿಟ್ಟು ನೀವು ಥಿಯೇಟ್ರಿಗೆ ಬರೋಡು ಹಾಕೊಂಡು ಸೊ ಮಸ್ಟ್ ವಾಚ್ ಡೆಫಿನೆಟ್ಲಿ ರೆಕಮೆಂಡ್ ಮಲ್ಪ ಪೊಕ್ಕಡೆ ಪನೋಡೊಂದು ಪನ್ಪೋನತ್ ಹೈಲಿ ರೆಕಮೆಂಡೆಡ್ ಬಲೆ ಡಿಸಪಾಯಿಂಟ್ ಆಪುಜಾರ್ ಅವೊಂಜಿ ಎಶೂರೆನ್ಸ್ ಜಾನೀರ ಕೊರ್ಪ ಈ ಫಿಲ್ಮ್ ಟೀಮ್ ದಾಖಲೆ ಬೈಯದು ಬಂಗ ಬೈದಾರೆ ಸ್ಕ್ರೀನ್ ಇಟ್ಟು ತೋಜು ಅಂದರು ಮಾತೆಲ್ಲ ಬಲೆ ಸಪೋರ್ಟ್ ಮಾಡ್ಕೊಂಡೆ ಎಟುಂಡು ಆ್ಯಕ್ಚುಲಿ ತುಳು ಕಲ್ಚರ್ದ ಬೋಲೋ ಮೂವಿ ಬಂದಾಗ ಮಸ್ತ್ ಖುಷಿ ಆಪುಂಡು ತೂನಾಗ ಅಂಚನ ಒಂದೊಂಜಿ ಮೂವಿ ವಿದೌಟ್ ಎಫೆಕ್ಟ್ಸ್ ಆ್ಯಂಡ್ ಆಲ್ ಆಫ್ ದ್ಯಾಟ್ ಮಸ್ತ್ ರಿಯಲ್ ಆದ ರಿಯಲ್ ಸ್ಟೋರಿ ತೋರಿಸ್ಬೋದು ಅವನ್ ರಾ ಅವನು ನಂಬೆರ್ ಆಪುಂಡು ಕನೆಕ್ಟ್ ಮಂಪೆರ್ ಆಪುಂಡು ಲೈಕ್ ದೇ ಹ್ಯಾವ್ ನಾಟ್ ಯೂಸ್ಡ್ ಮೆನಿ ಆಫ್ ಅದು ಎಫೆಕ್ಟ್ಸ್ ಪುರ ಬರೋದು ನಾವು ಇಜ್ಜಿ ಸೊ ಮಸ್ತ್ ಖುಷಿ ಆಪುಂಡು ತ್ವರೆ ರಿಲೇಟ್ ಆಪುಂಡು ಆ್ಯಂಡ್ ಆಬ್ವಿಯಸ್ಲಿ ವಿ ಲವ್ Tulu people I know that we like to see movies that strengthen our culture more. So must obviously yes. Recommend obviously all Tulu culture movies we will highly recommend because ನಮ್ಮ culture in a strong mind. Highly recommend. ದೈವನ ನೇರ ತೊಚ್ಪ ಒಂದು ಎಕ್ಸೈಟ್ಮೆಂಟ್ ಆಗೊಂದಿತ್ತ ಬಟ್ ಈ ಮೂವಿಡ್ ದೈವದ ನಂಬಿಕೆಯನ್ನು ತೊಚ್ಪದು ಎಕ್ಸೈಟ್ಮೆಂಟ್ ಕೊಡ್ತಾರೆ ಬೊಕ್ಕ ಯಾನ ಬೇತಕ್ಲೇಟಲ್ಲ ಪನ್ನವ್ವಿ ಉದ್ದೇತ ಕ್ಲೈಮ್ಯಾಕ್ಸ್ ನಂಜಿ ಏರ್ಲ ರಿವೀಲ್ ಮಲ್ಪೊರ್ಚು ದಯದ ಮಾತೆರ್ಲ ತುಳುನಾಡದಕ್ಲೆ ಮಾತೆರ್ಲ ಮಲ್ಲ ಸ್ಕ್ರೀನ್ ಬತ್ತೆ ತುವಾಡು ಮಸ್ತ್ ಎಡ್ಡೆ ಬೇಲೆ ಮಲ್ತೇರು ಇಂಚಿತ್ನ ಮೂವಿದ ಅಗತ್ಯ ಇತ್ತು ನಮ್ಮ ಬಾರಿ ಲೈಕ್ ಆತಂಡ ಬಾರಿ ಶೋಕದ ಮೂವಿ ಪಂಡ ಪ್ರತಿಯೊಂದು ಆ್ಯಕ್ಟಿಂಗ್ ಆದಿಪ್ಪಾಡು ಪಕ್ಕ ಮೇಕಿಂಗ್ ವರ್ಕ್ ಆದಿಪ್ಪಾಡು ಮಸ್ತ್ ಶೋಕ ಆತಂಡ ಪೂರ ನ್ಯಾಚುರಲ್ ಆದ ವರ್ಕ್ ಆತಂಡ ಎಕ್ಸ್ಟ್ರಾ ಒಂದು ನಾಲೆಡ್ಜ್ ಅಂದೆ ಎಡ್ಡೆ ರೀತಿದು ಬರ್ತಂಡ ಪಕ್ಕ ವಿಶೇಷವಾದದಾದ ಒಂದು ಬಂಡ ಎಂಕಲ್ನ ತುಳುನಾಡದ ದೈವದ ಆ ಒಂಜಿ ಇರತ್ತ ಗಂಧದ ಮಹತ್ವ ಏತು ಪಂಡದ ನಮಕ್ ದುಂಬೆ ಗೊತ್ತಿತ್ತು ಅಂಡ ಒಂದು ಪ್ರಪಂಚಕ್ಕೆ ಪೂರ ಗೊತ್ತಾಪಲೆ ಕಾಂಡ ಆ ಒಂಜಿ ಎಂಕ್ಲೆಗೆ ಹಮ್ಮೆ ಬ್ರಹ್ಮ ತುಳುನಾಡು ತಂದೆ ಕುಡಿ ಭಾರತ ವರ್ಲ್ಡ್ ವೈಡ್ ಪ್ರಚಾರ ಅದು ಒಂದು ಎಡ್ಡೆ ರಿವ್ಯೂ ಪಡೆ ಹಿಡಿದು ಎಡ್ಡೆ ವ್ಯೂಸ್ ಪಡೆ ಹಿಡಿದು ಆಶಿಸು ಮೂವಿ ಮಸ್ತ್ ಶೋಕ್ ಆತಂದು ಟೆಕ್ನಿಕಲಿ ಪೂರ ಎಡ್ಡೆ ಆತಂದು ಆ್ಯಕ್ಟಿಂಗ್ ಪೂರ ಅವೇ ದೈವ ಪಂಡ ಮೂಢನಂಬಿಕೆ ಅತ್ತು ನಂಬಿಕೆಯಿಂದ ಪನ್ಪುನ ನೆಟ್ಟು ಕರೆಕ್ಟ್ ತೊಜ್ಪಾತೆ ಎಡ್ಡೆ ಆದ ಮೂವಿ ಮಾತಾ ಫ್ಯಾಮಿಲಿ ಇಂದಾದ ನಮ್ಮ ಫ್ಯಾಮಿಲಿ ಮೆಂಬರ್ಸ್ ಇಲ್ಲ ಅಪ್ಪ ಮಾತಾ ಬತ್ತದು ತೂಪಿನಂಚಿದ ಮೂವಿ ಪಕ್ಕದಾದ ಪಂಡ ಒಂಜಿ ನಮ್ಮ ತುಳುನಾಡು ಮಸ್ತ್ ಕೋಡಿ ದೇವಸ್ಥಾನದ ಪುರ ಪೋಪ ದೇವರ ನಡೆ ಪೋಪ ಅವು ನಮಕ್ ಒಂಜಿ ಅಲ್ಪದ ಗಂಧ ಪತ್ತೊಂಬರ್ಪ ಅವು ಗಂಧದ ಮಹತ್ವ ಉಂಡು ಅವು ಈ ಸಿನಿಮಾದ ಮುಖಾಂತರ ಕ್ಲೀನ್ ತೊಜಬಾದು ಕೊಡ್ತೇವೆ ಅಂಚೆ ಮಾತೆಲ್ಲ ಬತ್ತ ತೂವಡು ಬಂದು ಪಂದ ಅಂಚೆ ಮಾತಾಡಿ ಈ ಟೈಮ್ಗಳ ಆಲ್ ದಿ ಬೆಸ್ಟ್ ಸೂಪರ್ ಆತನ ಮೂವಿ ತೇಪಣ್ಣ ಇನ್ನೊಂಜಿ ಗಂಧದ ನಮ್ಮ ತುಳುನಾಡದ ಅಪ್ಪನ ಗಂಧದ ಮೈಮೇನು ಒಂಜಿ ಪ್ರಪಂಚದ ಆತ ಧ್ವಜಪಾದ ಎಡ್ಡೆ ಮೆಸೇಜ್ ಕೊಡ್ತಾರೆ ಮಕ್ಕಳ ಫಸ್ಟ್ ಆಫ್ ಆಲ್ ಪಂಪಿನ ಬಣ್ಣ ಅಭಿಜಿತ್ ಅನ್ನ ಮಾಮನ ಮಗೆ ಸ್ವಂತ ಅಮ್ಮನ ಮಿಗಿನ ಮಗೆ ಮಸ್ತ್ ಎಂಗ್ಲ ನೇರ್ ದುಮ್ಮುಲ ಟೀಮ್ ಗರ್ಗಾಸ್ರು ಒಂದು ಇಂಚಿದ ನಂಗೆ ಮೆಸೇಜ್ ಕೊಡ್ತೇರು ರಕ್ಷಿತ್ ಗಾಣಿಗೆರು ಅಂಚ ಮಸ್ತ್ ಖುಷಿ ಆತನು ಮಕ್ಕಳ ಇನ್ನಿ ಒಂಜಿ ದೇವ ಇನ್ನಿ ಕಾಣೆ ಅಪ್ಪನ ಸನ್ನಿಧಾನ ಪೋದು ಬತ್ತೀನಿ ಮಸ್ತ್ ಒಂಜಿ ರೋಮಾಂಚನ ಜೋಕ್ ಮಾತೇರಲ್ಲ ಎಂಕಲ ಇಲ್ಲೇ ಜೋಕುಲ್ಲ ನೆಕ್ ಸಪಡ್ ಮುರಾಣಿ ಸುರು ಮಲ್ತೀರ ಅಭಿಮಾಮನ ವಿಚಾರ ಪೋಡ್ದು ಮೂವಿಗೆ ಅಂಚ ಮಸ್ತ್ ಖುಷಿಯಾನು ಮಸ್ತ್ ದೇವರ ನನಾತ ಮಲಮಲ್ಲ ಅನ್ನು ಮಲ್ಪರೆ ಮೂವಿ ಮಲ್ಪರೆ ಒಂಜಿ ದೇವರನ್ನ ಸಹಕಾರ ಉಪ್ಪಡು ಬಂದು ಕಟ್ಟೆಮಾರ್ ಮೂವಿ ಭಾರಿ ಶೋಕ್ ಮಲ್ತೇರೆ ಮೂರು ಜನಕ್ಲ ಆ್ಯಕ್ಟಿಂಗ್ ಒಂಜಿ ಡಿಫ್ರೆಂಟ್ ಆದ ಮಲ್ತೇರೆ ಲಂಚ್ ಸರ್ನಲ್ಲಿ ಆ್ಯಕ್ಟಿಂಗ್ ಆವಡು ಪಿಲಿನಲ್ಲಿ ಪುನಃ ಆವಡು ಬಕ್ಕ ನಮ್ಮ JP ತುಮ್ಮಿನಾಡು ಭಾರಿ ಶೋಕದ ಆ್ಯಕ್ಟಿಂಗ್ ಮಲ್ದ ಅರ್ನಂಜಿ ಕ್ಯಾರೆಕ್ಟರ್ ನೀವು ಭಾರಿ ಶೋಕಡು ಮಲ್ದೇರ ಬಕ್ಕ ಸ್ವರಾಜ್ ಸರ್ನೆಲ್ಲ ಎಡ್ಡೆ ಆ್ಯಕ್ಟ್ ಮಲ್ದೇರು ಮ್ಯೂಸಿಕ್ ಆವಡು ಕಾಮಿಡಿ ಫೈಟ್ ಸೀನ್ ಓವರ್ ಆಲ್ ಟಾಪ್ ಮಲ್ದೇರು 23 ಮತ್ತು ಥಿಯೇಟರ್ ವಾಚ್ ಮಲ್ಪ ಪೂರ ಎಲ್ಲ ತುಳುನಾಡುದಾಗಲು ಥ್ಯಾಂಕ್ ಯು ಸೂಪರ್ ಆಯ್ತು ಮೂವಿ ಮಾತ್ರ ರಕ್ಷಿತ್ ಗಾಣಿಗ ಎಂಕ್ಲ ಊರ್ದನೆ ಜವಣಿ ಎಂಕ್ಲ ರಕ್ಷಿತ್ ಗಾಣಿಗನು ಆ್ಯಕ್ಟ್ ಮಾಡ್ತದೆ ಆಲ್ರೆಡಿ ನಾಟಕ ಆ್ಯಕ್ಟ್ ಮಾಡ್ತದೆ ಉಂಡೆಡ್ ತುಂಬ ಮಂತ್ರದೇವತೆ ಅಪ್ಪಿನ ಗಂಧದ ಒಂಜಿ ಉಂಡೆಡ್ ತುಂಬ ಶಾರ್ಟ್ ಮೂವಿ ಮಲ್ತದೆ ರೈಟ್ಲ ಆ್ಯಕ್ಟ್ ಮಾಡ್ತದ ಆ್ಯಂಡ್ ಅವೇಡ್ದು ಶೋಕ ಅದು ಉಂದೇನು ತುಷ್ಬಾರ್ದು ಕೊಡ್ತಾರೆ ಅವೇಟ್ ಅಪ್ಪಿನ ಕಲಾಕಾರನಿಕೇನ ಒಂದೇ ರೀತಿ ತುಷ್ಬಾರ್ದು ಉಂಡೆ ಟೈರ್ ಜಾಸ್ತಿ ರಡ್ಡುಪಟ್ಟು ಜಾಸ್ತಿ ತುಷ್ಬಾರ್ದು ಕೊಡ್ತಾರೆ ಆ ಮಂತ್ರದೇವತೆ ಅಪ್ಪಿನ ಆಶೀರ್ವಾದ ಈ ಪೂರಾ ಟೀಮ್ ದಕ್ಲೆ ಗಿಪ್ಪಾಡು ಅಕ್ಲಿ ನನ್ನತ್ತು ಇಂಪ್ರೂವ್ಮೆಂಟ್ ಆವಂದು ಪಾಡು ಬಂದು ಕ್ಯಾನ್ ಸೊ ಎಂಕಂತ ಮೂವಿ ಇಷ್ಟ ಅಂಡ್ ಆ್ಯಕ್ಚುಲಿ ಆನೆಸ್ಟ್ ಆತ್ಮ ನೋಡಂಡ ಲಂಚ್ ಬೈನ ಮೂಜಿ ಪ್ರೊಡಕ್ಷನ್ ಮೂವಿ ಮೀರಾ ಅವಡು ನೆತ್ತೆರೆಕೆರೆ ಅವಡು ಕಟ್ಟೆಮಾರ್ ಎಂಕ್ ದಿ ಬೆಸ್ಟ್ ಮೂವಿ ಪಂದಾಯಿನಿ ಕಟ್ಟೆಮಾರು ಆ್ಯಕ್ಟಿಂಗ್ ಇಡ್ಲ ದಾಪಂಡ ಲಂಚ್ ಬೈನ ಆ್ಯಕ್ಟಿಂಗ್ ಎಂಕ್ಲು ನೆತ್ತೆರೆಕೆರೆಟೆ ಅಂತ ಊದಿತ್ತೆ ಬಟ್ ಇತ್ತೆ ತೂನಾಗ ಒಂಚೂರು ನ್ಯಾಚುರಲ್ ಅದು ಎಂಕ್ ಮಸ್ತ್ ಇಷ್ಟ ಅಂಡರ್ನ ಆ್ಯಕ್ಟಿಂಗ್ ಇವಾಗ JP ಅಣ್ಣನೆಲ್ಲ ನಮ್ಮ ಸ್ವರಾಜನ ಪನೊಡೊಂದಿ ಜಕ್ಲ ಆ್ಯಕ್ಟಿಂಗ್ ಮಸ್ತ್ ಎಡ್ಡೆ ಉಂಡಾಕ್ಲೆ ಎಂಕ್ಲು ಪಾತಿರೇಗಿಜಿ ಬಟ್
ಲಂಚ್ ಪೈನ ಮಾತ್ರ ಹೆಂಗೆ ಮಸ್ತ್ ಸರ್ಪ್ರೈಸ್ ಅಂಡರ್ ಆ್ಯಕ್ಟಿಂಗ್ ಹೆಂಗೆ ಮಸ್ತ್ ಖುಷಿ ಅಂಡು ಸೊ ಹೆಂಗಾಪುಣಿ ಈ ಮೂವಿ ನಿಜವಾದ್ಲ ಈ ಸಲ ಸಕ್ಸಸ್ ಆಪುನ್ ಬಂದು ಸೊ ಆಲ್ ದ ಬೆಸ್ಟ್ ಟೀಮ್ ಆ್ಯಂಡ್ ಕಂಗ್ರ್ಯಾಚುಲೇಷನ್ಸ್ ಎಸ್ ಥ್ಯಾಂಕ್ ಯು. ಓಕೆ ಈ ಸುಳ್ಳು ಸಾದಿಟ್ಟು ಒಂದು ಸತ್ಯದ ವಿಷಯ ಅನ್ಪೆ ಕಟ್ಟೆಮಾರ್ ಸಿನಿಮಾ ಖುಷಿಯಾಂಡ್ ಈ ತ್ರಿಮೂರ್ತುಲು JP ತುಮ್ಮಿನಾಡು ಲಂಚುಲಾಲ್ ಬೊಕ್ಕ ಸ್ವರಾಜ್ ಶೆಟ್ಟಿನ 3 ಜನದ ಆ್ಯಕ್ಟಿಂಗ್ ಎಡ್ಡೆ ಆತನು ಲಂಚುಲಾಲ್ ಬಂಗಾರದ ಮನುಷ್ಯ ಎಂದಿನಿ ಬಟ್ ಅವ್ರ ಆ್ಯಕ್ಟಿಂಗ್ ಇತ್ತು ಎಡ್ಡೆ ಮಲ್ಪರಂದು ಫಸ್ಟ್ ಟೈಮ್ ತೂಪುನ ಅವ್ರನ್ನ ಫುಲ್ ಫ್ಲೆಜ್ಡ್ ಸಿನಿಮಾ ಪ್ರೊಡ್ಯೂಸ್ ಮಲ್ತಾರೆ ಆ್ಯಕ್ಟ್ ಮಲ್ತಾರೆ ಇಂಟೆನ್ಸ್ ಆ್ಯಕ್ಟಿಂಗ್ ಅವ್ರನ್ನ ಸ್ವರಾಜ್ ಶೆಟ್ಟಿಲ್ಲ ಆ್ಯಕ್ಟಿಂಗ್ ಎಡುತ್ತಲ್ಲ ಸೇಮ್ ಅಂಚರ್ JP ತುಮ್ಮಿನಾಡು ಸೂಫ್ರಮ್ ಸೋಯ್ಬೇಕ ಒಂದು ಮೂಲ ತೂಪನ ಅವ್ರು ಎತ್ತು ವೈಬ್ರೆಂಟ್ ಆದಾರ ತೆಲ್ಪದೇರು ಹೀರೋ ಆದಿತ್ತಾರೆ ಮೂಲ ಒಂಚೂರು ಆ್ಯಂಟಿ ಕ್ಯಾರೆಕ್ಟರ್ ಮಲ್ತಿದ್ದಾರೆ 3 ಜನಲ ಜೀವ ತುಂಬಿದ್ದಾರೆ ಸಿನಿಮಾಗ ಅಂಚನ ಒಂದು ಫಿಲ್ಮ್ ಆತ ಮಲ್ಲೇಜ್ ವೆರಿ ಶಾರ್ಟ್ ಫಿಲ್ಮ್ ಡ್ಯೂರೇಷನ್ ಬಟ್ ಅಂದು 2 or 10 minutes ಸಿನಿಮಾ ರೆಡ್ ಆಗ್ತದೆ ಸಿನಿಮಾ ದೇಜಾವು ಫೀಲ್ ಉಂಡು ಸೀರಿಯಸ್ ದೇಜಾವು ಫೀಲ್ ಉಂಡು ಒಂಚೂರು ಕೆಲವು ಸೀನ್ಸ್ ಎಡಿಟಿಂಗ್ ಬ್ಯಾಕ್ಗ್ರೌಂಡ್ಸ್ ಮ್ಯೂಸಿಕ್ ಲೊಕೇಶನ್ಸ್ ರೆಡ್ ಉಂಡು ಅಂಚನೆ ಕೆಲವು ಸೀನ್ಸ್ ರಿಪೀಟ್ ಹಾಕೊಂಡು ದಾಯಕ್ ಮಾಡೋದು ಸಿನಿಮಾ ತುಣ ಗೊತ್ತಾಗ್ಕೊಂಡು ಲಾಸ್ಟಿಗೆ ಪೂರಾ ಸೀಕ್ರೆಟ್ ಗಂಧದ ಸುಗಂಧ ಎಡ್ಡುತ್ತಂಡು ಆ್ಯಂಡ್ ಖಂಡಿತ ಒಂದು ಪಿಕ್ಚರ್ ವೆರಿ ನೈಸ್ ಫಿಲ್ಮ್ ಗುಡ್ ಎಫರ್ಟ್ ಅವರ್ ಡೈರೆಕ್ಟರ್ಸ್ಗೆ ಎಡ್ ಫ್ಯೂಚರ್ ಉಂಡು ಆಲ್ ದ ಬೆಸ್ಟ್ ದ ಎಂಟೈರ್ ಟೀಮ್ ಥ್ಯಾಂಕ್ ಯು ಸೊ ಮಚ್ ರೈಟ್ ಎಸ್ ಒಂದು ಕಟ್ಟೆಮಾರು ಸಿನಿಮಾದ ಪೇಯ್ಡ್ ಪ್ರೀಮಿಯರ್ ಶೋ ತೂದು ಬತ್ತಿನಂಚಿನ ವೀಕ್ಷಕರನ್ನ ಮನಸ್ಸದ ಪಾತೆರ ಇತ್ತೆ ಬಿಡುಗಡೆ ಹಿಡಿದೊಂದು 3 ದಿನ ದೊಂಬು ಪೇಯ್ಡ್ ಪ್ರೀಮಿಯರ್ ಶೋ ಇತ್ತೆ ಜಸ್ಟ್ ಬರೋ ಸಿನಿಮಾಸ್ ಡಾಯಿನ ಹತ್ರ ಜನಕ್ಕಲ್ನ ಮೋನೆಡ್ ಹಾಕಲ್ ಕೊರ್ನ ರಿವ್ಯೂಡ್ ಆತ್ ಪೊಟೆನ್ಷಿಯಲ್ ಇತ್ತುಂಡು ಅವು ಸ್ಕ್ರೀನ್ ಹಿಡಿದು ತೂನಗಲ ಗೊತ್ತಾ ಒಂದು ಇತ್ತುಂಡು ಆ ಮೇಕಿಂಗ್ ಆದಿಪ್ಪಡು ಕ್ವಾಲಿಟಿ ಆದಿಪ್ಪಡು ಒಂದು ಕಟ್ಟೆಮಾರು ಸಿನಿಮಾದ ಒಂಜಿ ಹಾನೆಸ್ಟ್ ರಿವ್ಯೂ ಜನಕ್ಕುಲಿತ್ತ ಬಣ್ಣಿನಂಚಿನ ಒಂದು ಇನ್ನಿತ ವೀಡಿಯೋ ಇಷ್ಟ ಆದಿತ್ತ ವೀಡಿಯೋ ಲೈಕ್ ಮಾಡ್ಬಿಡಿ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ. ಜನವರಿ 23ನೇ ತಾರೀಕಿದಾನೆ ಕಟ್ಟೆಮಾರು ಸಿನಿಮಾ ಬಿಡುಗಡೆ ಒಂದು ನಿಖಿಲ್ನ ಕೈತಾಲ್ದ ಟಾಕೀಸ್ಗೆ ಬೋದು ಸಿನಿಮಾನು ತೂಲೆ ನಿಖಿಲೆ ಖಂಡಿತ ಇಷ್ಟ ಆಪುಂಡು. ನಮಸ್ಕಾರ.